ಈಯ 10 ಲಕ್ಷ ಲಾಟ್ರಿ. ಕೇರಳ, ಕೇರಳ ರಾಜ್ಯ ಲಾಟ್ರಿ. ದೇವರು ಉಲ್ಲೇರು ನಿಜ ಅಂದು ನಂಬೋದು ದೇವರೇನು. ಎಂಕ್ಲು ಇನ್ನೊಂದು ಅನ್ಎಕ್ಸ್ಪೆಕ್ಟೆಡ್ ಅದು ಕೇರಳದ ಭಗವತಿ ದೇವಿಗೆ ಪಂಡ ಮಹಂಕಾಳಿನ ರೂಪ ಪೇರು ಮಾಡಾಯಿಕಾವು ಕಣ್ಣೂರ್ದವ್ಲು ಅಡೆ ಪೋದಿತ್ತ. ಬಾರಿ ಶೋಕದ ಟೆಂಪಲ್. ಪಂಡ ನಮ್ಮ ಸುಬ್ರಹ್ಮಣ್ಯಪುರ ಅಂದಂಡ ಸುಬ್ರಹ್ಮಣ್ಯಡು ಸರ್ಪ ಸಂಸ್ಕಾರ ಇತ್ತಿಲ್ಲ. ಈಗ ಮುಲ್ಪ ಶತ್ರು ಸಂಹಾರ ಪೂಜೆ ಮಸ್ತ್ ಮಂತ್ರಿನಕ್ಲು ಪೂರ ಬತ್ತು. ನಿಗ್ಲು ಪೂರ ಟಿವಿಡ್ ನೆಟ್ ಪೂರ ಪೇಪರ್ ಪೂರ ತೂದುಪ್ಪರು. ದೇವಿ ಪಾರ್ವತಿ ಭದ್ರಕಾಳಿನ ರೂಪಡು ಶತ್ರು ಸಂಹಾರ ಮಲ್ತ್ ಹಿಡ್ದಾರ. ಮೂಲು ನಮ್ಮ ಒವ್ವೆ ಅಲ್ಲ ಈ ಮಾಟ ಏರನ್ನ ನಿಗಲಿ ಮಾಟ ಮಂತ್ರ ಪೂರ ಮಲ್ದಿತ್ತೆರ್ನ ಇಜ್ಜಿಡ ನಮ್ಮ ಮಾಟ ತತ್ತದು ಕಡತದು ಪೋಪತ್ತೆ. ಐಕ್ ಪೋಂಡಲ ಮುಲ್ಪ ಬತ್ತದ ನಮ್ಮ ಪೂಜೆ ಮಲ್ಪಂಡ ಆ ಪರಿ ಐತಲ ಪರಿಹಾರ ಆಪುಂಡು. ಉಂದೆ ಮಲ್ಲ ಅಶ್ವತ್ಥ ಕಟ್ಟೆ. ಪ್ರತಿಯೊಂಜಿ ದೇವಸ್ಥಾನದ ಎದುರುಲ್ಲ ನಮ್ಮ ಈ ಅಶ್ವತ್ಥ ಕಟ್ಟೆ ತೂವ. ಬಾರಿ ಶೋಕದ, ಬಾರಿ ಪುರಾತನ ಆಯಿನಗೆ. ಬೊಕ ದೇವಸ್ಥಾನಲ ಬಾರಿ ಪುರಾತನ ಆಯಿನ ಅನ್ಪೇರು ನಿನ್ನ. ಪಂಡ ನಿಕ್ಲು ತೂದುಪ್ಪರು ನೆಟ್ ಪೂರ ಯೂಟ್ಯೂಬ್ಲ ಕೆಲವರು ಪಾಡುವೆರು. ಪಂಡ ಉಂದು ಬಾರಿ ಅಪರೂಪದ ದೇವಸ್ಥಾನ. ಉಂದು ಗೌರ್ಮೆಂಟ್ ಎಂಡೋಮೆಂಟ್ ಪನ್ಪೆರ್. ಉಂದು ಇತ್ತೆ ಜೀರ್ಣೋದ್ಧಾರ ಆವೊಂದುಂಡು. ನೆಕ್ಕ್ ಪೂರ ಜೀರ್ಣೋದ್ಧಾರ ದಾರ ಪೂರ ಕೊರೊಂದುಲ್ಲೆರ್. ನಮಲ ಅಲ್ಪ ಒಂಚೂರು ರಶೀದಿ ಮಲ್ಪಯ ಜೀರ್ಣೋದ್ಧಾರ ಒಂತೆ ಕೊರದು. ಬೊಕ್ಕ ತೂಲೆ ಮುಲ್ಪದ ಪೂಜೆ ಪಂಡ ಶತ್ರು ಶತ್ರು ಸಂಹಾರಗು 301 ರೂಪಾಯಿ. ಬೇತೆ ಬೇತೆ ಪೂಜೆಲ ಉಂಡು. ಆಂಡ ಮೇಯ್ನ್ ಪೂಜೆ ಮುಲ್ಪದ ಶತ್ರು ಸಂಹಾರದ ಪನ್ಪೆರ್. ಪಂಡ ಪಾರ್ವತಿ ಭದ್ರಕಾಳಿನ ರೂಪಡ್ ಶತ್ರುನು ರಕ್ಕಸೆರೆಡ್ ಪೂರ ಕೆರ್ತುಂಡುಲೆ ಅಂಚಾದುಪ್ಪು. ಬೊಕ ಮುಲ್ಪ ಮಧ್ಯಾಹ್ನಗೆ ವನಸುಲ ಉಂಡು. ಮುಲ್ಪದ ಪ್ರಸಾದ ಪಂಡಂಡ ನಾನ್ ವೆಜ್ ದಕ್ಲೆಗ್ ನಾನ್ ವೆಜ್ ಕೊರ್ಪೆರ್. ಮುನ್ನ ಚಿಕನ್ ಒಂಚೂರು ಒಂತೆ ಜಾಸ್ತಿ ಅತ್ತ್, ಒಂತೆ ಚಿಕನ್. ಬೊಕ ಬೇತೆ ವೆಜಿಟೇರಿಯನ್ ಪೂರ ಈ ನೆತ್ತ ಎಂಚಿನ ಪದಿಂಜಿ ಬೊಕ ಪಂಚಕಜ್ಜಾಯ ಪೂರ ಒಂತೆ ಕೊರ್ಪೆರ್. ತೂಲೆ ಜೀರ್ಣೋದ್ಧಾರದ ಸಮಿತಿದಕುಲು ಮೂಲು ಕುಲೊಂದುಲ್ಲೆರ್, ರಶೀದಿ ಕೊರ್ಪೆರ್. ಬೊಕ ಎಂಕುಲು ಪೋನಗ ಆತ್ ರಶ್ ಇತ್ತಿಜಿ. ಬೊಕ್ಕ ಒಂಜಿ ಪತ್ತೊಂಜರೆಡ್ದ್ ಬೊಕ್ಕ ಮಸ್ತ್ ರಶ್ ಆಂಡ್. ಎಂಕ್ಲೆ ಪಂಡ ದುಂಬಂದಿತ್ತೆರ್ 11 ಗಂಟೆದ ಉಲಾಯಿ ಬರೊಡು, 11:30ಕ್ ಟೆಂಪಲ್ ಕ್ಲೋಸ್ ಆಪುಂಡು ಉಂದು. ಆಂಡ ಬೊಕ್ಕ ತೂನಗ ಪತ್ತೊಂಜರೆಡ್ದ್ ಬೊಕ್ಕನೆ ಜನಕುಲು ಬರ್ರೆ ಶುರು ಆಯಿನಿ. ಎಂಕುಲು ಪೋನಗ ಒಂತೆ ಕಮ್ಮಿ ಇತ್ತೆರ್. ಮಸ್ತ್ ರಶ್ ಆಂಡ್. ಸುಬ್ರಹ್ಮಣ್ಯದ ಲೆಕ್ಕನೆ ಒಂತೆ ರಶ್ ಉಂದೇ ಪನೊಲಿ. ನಮ್ಮ ಕೇರಳಡಂತೂ ದೇವಸ್ಥಾನದ ಒಂಜಿ ಇಂದು ಎತ್ತ ಪೂರ ದೇಗುಲಗಳ ನಾಡು ಪನ್ಪೆರ್. ನೆಂದು ಜೀರ್ಣೋದ್ಧಾರದ ಪೂರ ಆವೊಂದುಂಡು. ಕೆಲವು ಶಿಲ್ಪದ ಕೆತ್ತನೆಲು ಪೂರ ಪೂರ ಮಲ್ತ್ ಇತ್ತಿನ ಉಂಡು. ತೂಲೆ ದೇವಸ್ಥಾನಲ ಬಾರಿ ಕಾಮ್ ಆದುಂಡು, ಕೂಲ್ ಕೂಲ್, ಮಸ್ತ್ ತಂಪು ಪ್ರದೇಶಲ ಎಡ್ಡೆ ಉಂಡು. ಬೊಕ ಕೇರಳದ ಜನಕ್ಕುಲ ಬಾರಿ ಎಡ್ಡೆ ಮಸ್ತ್. ಮಾತ್ರ ನಮ ಒಂಜಿ ಪೋನಗ ಒಂಚೂರು ಮಲಯಾಳನ್ಲ ಕಲ್ತೊಂದು ಪೋವೊಡಾಪುಂಡು. ದಾಯೆ ಪಂಡ ಅಕುಲು ಮಲಯಾಳ ಬುಡ್ದು ಬೇತೆ ಭಾಷೆನೇ ಪಾತೆರ್ಜೆರ್. ಭಾಷಾ ಪ್ರೇಮಿಲು ಅತ್ತಲ. ಬೊಕ ಪೂಜೆಗ್ ಬರೋದಲ್ಲ ಅವ್ಲು ಕುಲ್ಲೆರೆ ದಾಲಜಿ ಪೂರ ಒಟ್ಟಿಗೆ ಸಾಮೂಹಿಕ ಆತ. ಅವು ನಮ್ಮ ಸಂಕಲ್ಪ ಮಲ್ತದ ಅವೇನು ರಶೀದಿ ಮಲ್ತುಂಡ ಅಡೆಗೆ ಅವ್ಲು ಪೂಜೆ ಆನಂದೆ ಲೆಕ್ಕ. ಬೇತೆಕ್ಲೆ ಮಲ್ಪೆರ್ ಮಾತ ಜನಕ್ಲೆ ಮಾತ್ರ ಅಂಚನೆ ಮಲ್ತೊಂದಿತ್ತೆರ್. ಖಾಲಿ ರಶೀದಿ ದೆತ್ತೊಂದು ಬೊಕ ಐತ ಉಲಾಯಿ ಒಂಜಿ ಆ ಪೂಜೆ ಆನ ಬುಡ್ಪುಂಡು. ಮೂಲು ರಶೀದಿ ಮಲ್ಪೊಡು ನಮ. ಅಂಚನೆ ಮೂಲೊಂದು ಒಂಜಿ ನೆಯ್ಯಿ ದೀಪ ಪನ್ಪೆರ್, ಬೊಕ ಒಂಜಿ ಎಣ್ಣೆ ದೀಪ, ರಡ್ಡ್ ದೀಪಲು ಉಂಡು. ಐಟ್ ನಾವು ನೆಯ್ಯಿ ದೀಪಗ್ 20 ರೂಪಾಯಿ, ಎಣ್ಣೆದ ದೀಪಗ್ 10 ರೂಪಾಯಿಗೆ. ಅವೆನ್ ನಮ ಪೊತ್ತದು ಅವ್ಲು ಮಲ್ಲ ದೀಪ ಉಂಡು, ಐಕ್ ಪೊತ್ತದು ಸಂಕಲ್ಪ ಮಲ್ಪೊಡು. ದೇವರ್ನ ಎದುರು ದೀಪನು ಪತ್ತೊಂದು ನಂಕ್ ದಾದ ನಮ್ಮ ಬೇಡಿಕೆನ್ ಪೂರ ಆ ದೇವರೆಡ ಕೇನೊಡುಗೆ. ಅಂಚ ಮಾತೆರ್ಲ ಮೂಲು ಮಲ್ತೊಂದಿತ್ತೆರ್. ನಮಲ ಒಂತೆ ಅವೆನ್ ಮಲ್ತ ದೇವೆರೆನ ಮಿತ್ತದ ಭಕ್ತಿ ಆತ ದೂರೊಡು ಪೋದಿತ್ತ ಅಂಚ ದೇವೆರೆಡ ಒಂತೆ ಕೇನೊನ್ಗಂದು. ತೂಲೆ ಅವೆನ್ ಪೊತ್ತದು ದೀಪನ. ಬೊಕ ಮಿಡ್ಲ್ ಅಲ್ಪ ಟ್ರೇ ಉಂಡತ್ತೆ. ಉಂದು ಎಣ್ಣೆದ ಪೂರ ಉಂಡು, ಬೇತೆ ಬೇತೆ ಉಂಡು. ಎಣ್ಣೆದಲ ಬೇತೆ, ತುಪ್ಪದ ಬೇತೆ ಅಂದು. ಅವೆನ್ ದೆತ್ತೊಂದು ಅವ್ಲು ನಮ ದೀದ್ ನಮ್ಮ ದೇವೆರೆಡ ಬೇಡೊನುಂಡು. ನಂಕ್ ದಾದ ಪೂರ ಆವೊಡು ಅವು ಇಂಚ ನೆನ್ ಪೂರ ಕೇಂಡೊಂಡು ದೇವೆರ್ ಕೊರ್ಪೆರ್. ತೂಲೆ ನಮಲ ಒಂಜಿ ಪೊತ್ತೊಂದುಲ್ಲ. ಫಸ್ಟ್ ಎಂಕ್ಲೆಗ್ ಗೊತ್ತಿತ್ತಿಜಿ. ಎಂಕ್ಲು ಅಂಚ ಪೊತ್ತದ ಅವ್ಲು ಆ ಟ್ರೇಡ್ ದೀಯ ಬೊಕ್ಕ ಪಂಡೆರ್ ಅವ್ಲು ನಮ್ಮ ದೇವೆರ್ನ ಎದುರುಡು ಉಂತುದು ಅವೆನ್ ಪ್ರಾರ್ಥನೆ ಮಲ್ಪೊಡು, ನಮ್ಮ ದಾದ ಬೋಡು ಅವೆನ್ ಕೇನೊನುಡು. ಅಂಚ ಬೊಕ ನಮಲ ಅಕ್ಲು ಮಲ್ತಿಲೆಕನೆ ಮಲ್ತುಂಡು. ಬೊಕ್ಕ ಪೂರ ಮಲಯಾಳನೆ ಅತ್ತೆ. ನಮಡ ನಂಕ್ ಮಲಯಾಳಲ ಅಪ್ಪಡಿ ಇಪ್ಪಡಿ ಬರ್ಪುಂಡು. ನಮ್ಮ ಒಂತೆ ಬ್ಯಾರಿ ಭಾಷೆದ ಟೈಪ್. ನಮ್ಮ ಇಂಚ ಮುಸ್ಲಿಮೆರ್ನ ಒಂಚೂರು ಮಲಯಾಳ ಅತ್ತೆ. ಪಾಪ ಅರ್ಥ ಆಂಡ್. ಬಾರಿ ಎಡ್ಡೆ, ಒಂಥರ ಫ್ರೆಂಡ್ಲಿಂದ್ ಪನೊಲಿ. ಮಸ್ತ್ ಹೆಲ್ಪ್ ಮಲ್ಪುವೆರ್ ಅಕ್ಲು. ಅರ್ಥ ಆಯಿಜಿಂಡ್ಲ ಪಾಪ ಸರಿ ಕೆಬಿ ಕೊರ್ದು ಕೇಂದ್. ಕೆಲವರಿಗೆ ಕನ್ನಡ ಗೊತ್ತುಪ್ಪುಂಡು, ಕನ್ನಡಲ ಪಾತೆರುವೆರ್. ಕೆಲವೆರ್ ತುಳುತಕುಲ್ಲ ಪಂಡ ನಮ್ಮಂಚಿ ಕುಡ್ಲದಂಚಿದಕುಲ್ಲ ಬತ್ತುಪ್ಪುವೆರ್. ಒಂಜಿ ರಡ್ಡ್ ಮೂಜಿ ಜನ ತಿಕ್ಕಿಯೆರ್ ಎಂಕ್ಲೆಗ್. ಪಂಡ ಅಕುಲ್ಲ ಪೊಸಬೆರೆಗೆ, ಅಕ್ಲೆಗ್ಲ ಆತದಲ ಗೊತ್ತುಜ್ಜಿ. ಅಂಚ ಉಂದೆಂದು ಟ್ರೆಡಿಷನಲ್ ಡ್ರೆಸ್ ಅಲ್ಪದ ಬೊಲ್ದುದ ತೂಯೆರೆ ಖುಷಿ ಆಪುಂಡತೆ. ಬೊಕ ಐತ ಉಲಾಯಿಡ್ ವೀಡಿಯೋಗ್ರಫಿ ಇತ್ತಿಜಿಗೆ. ಓಲ್ಲ ದಾಲ ಬರೆದಿತ್ತಿಜೆರ್. ಪಂಡ ಮಲಯಾಳಡ್ ಪೂರ ಇತ್ತುಂಡು ಆನ, ಇಂಗ್ಲೀಷ್ಡ್ಲ ಇತ್ತುಂಡು, ಕನ್ನಡಡ್ಲ ಇತ್ತುಂಡು. ಅಂಚ ಓಲ್ಲ ವೀಡಿಯೋಗ್ರಫಿ ನಿಷೇಧ ಅಂದ್ ಓಲ್ಲ ತೂಯಿಜಿ ಯಾನ್. ಅಲ್ಪ ಒಂಜಿ ಚೇಚಿಡ ಕೇಂಡೆ ಎಂಕ್ಲು. ಚೇಚಿ ಪಂಡ ಅಕ್ಕನ ಅನ್ಪುನು ನಮ್ಮ ಮಲಯಾಳಡ್. ಆರ್ ಪಂಡೆರ್ ವೀಡಿಯೋ ಮಲ್ಪೊಲಿ, ದಾಲ ತೊಂದರೆ ಇಜ್ಜಿ, ಏತ್ ಬೋಡಾಂಡಲ ಮಲ್ಪುಲೆ. ಅಂಚ ಮಲ್ತೊಂದು ಪೋಯಿನಿ ಉಲಾಯಿ. ಉಲಾಯಿ ಪೋದಾನ ಬೊಕ ಬೊಕ್ಕೊರಿಯಡ ಕೇಂಡೆ. ಅವ್ಲು ಒಂಜಿ ಭಟ್ರು ಇತ್ತೆರ್. ವೀಡಿಯೋ ಮಲ್ಪೊಲಿ ಅಂದೊಂಜಿ ಕೇಂಡೆ. ಬೊಕ್ಕಲ ದಾದ ನೆರಿಯರ್ಡ ಮಿನಿ ಅಕ್ಕು ಪಂಡೆರ್ ಇಜ್ಜಿ ವೀಡಿಯೋ ಮಲ್ಪೆರೆ ಇಜ್ಜಿ ಉಲಾಯಿನ್ ಪಂಡೆರ್. ಅಂಚ ಬೊಕ ವೀಡಿಯೋ ಜಾಸ್ತಿ ಮಲ್ತಿಜಿ ಉಲಾಯಿಡ್ ಮಲ್ದಾರ ಎಂಡೆರ್ ದೇವರ್ನ ದೇವರ್ನ ಮಲ್ದಿಜಿ ಯಾನ್ ಖಾಲಿ ಈತೆ ಉಲಾಯಿಗ್ ಪೋನಗನೆ ಆಂಡ್. ಅವುಲು ಭದ್ರಕಾಳಿ ಬೊಕ ಬೇತೆ ಬೇತೆ ದೇವೆರ್ನಕಲ್ನಲ ಉಂಡು. ಮುಲ್ದರಿ ಕೆಲವು ಪೂರ ಮುಟ್ಟುಗೆ ಪೂರ ದುಡ್ಡು ಪಾಡೊಂದಿತ್ತೆರ್. ಅವ್ಲು ಪಾಡ್ದೆರ್ ದುಡ್ಡು ನೆಕ್ಕೆ ಪಾಡೊಡು ಆಂಡ ಜನಕುಲೆಗ್ ಒಂಜಿ ಭಕ್ತಿ ಪನ್ಪುನ ವಿಚಿತ್ರ ಅತೆ ಪನಿಯರೆ ಆಪುಜಿ. ಅಂಚ ಮುಲ್ತಲಿ ಅವು ಪೂರ ದೇವೆರ್ನ ಉಂದು ಅವ್ಲು ಪುದರ್ ಪಾಡ್ದೆರ್ ವಾ ವಾ ದೇವೆರ್ ಅಲ್ಪ ಐಡ್ ಬೊಕ ದೆಪ್ಪೆರೆ ಆಯಿಜಿ. ಬೊಕ ಎಂಕುಲು ಪಿದಯಿ ಬತ್ತ ಪಂಡ ಮಧ್ಯಾಹ್ನ ವನಸುಲ ಉಂಡು ಅವ್ಲು. ಆ ಮೇಟ್ ಒಂತೆ ವನಸ ಬಟ್ ನಮ ಟೋಕನ್ ದೆತೊಂದು ಬೋಡು. ಐಕ್ ದುಂಬು ನಂಕ್ ಪಾಯಸ ಪೂರ ಕೊರ್ಪೆರ್. ಪಾಯಸ ಪರ್ದಾದ್ ವನಸ್ ಮಲ್ಪೆರ್ಲ ಒಂತೆ ಕಷ್ಟನೆ. ವೆಜ್ ಮಾತ್ರ ವನಸ್ ಪೂರ ವೆಜ್. ಬೊಕ ಲಾಸ್ಟ್ಗ್ ಅಕುಲು ತೆಲಿಲ ಕೊರ್ಪೆರ್. ಪಂಡ ನಮ ಅಳೆ ಪೂರ ಇಜ್ಜಿ ನಂಕ್ ಖಾಲಿ ತೆಲಿದ ಅವ್ಲು. ಆಂಡ ಬಾಜೆಲ್ಗ್ ಬಾರಿ ಎಡ್ಡೆ ಆಪುಂಡು. ನೆಕ್ಸ್ಟ್ ಅಲ್ತಡ್ದ್ ಶಿವನ ಟೆಂಪಲ್ಗ್ ಪೋವೊಡು ನಮ ಇಜ್ಜಿಂಡ ಈ ಟೆಂಪಲ್ಗ್ ಪೋದು ಶಿವನಡೆ ಬತ್ತಿಜಿಂಡ ನಂಕ್ ಅವು ಐತ ಫಲ ಇಜ್ಜಿ ಪನ್ಪೆರ್. ಮೂಲು ಶಿವನ ಟೆಂಪಲ್ ಜೀರ್ಣೋದ್ಧಾರ ಆವೊಂದುಂಡು ಪೊಸತ್ತ್ ತೋಜುಂಡು ಬಹುಶಃ. ಆಂಡ ಅವ್ಲು ಬಂದ್ ಆದಿತ್ತು ಎಂಕ್ಲೆ ಪೋನಗ. ಎಂಕ್ಲೆ ಗೊತ್ತಿತ್ತಿಜಿ ಅತ್ತ ಟೈಮಿಂಗ್ಸ್. ಬೊಕ ಅವ್ಲು ಆ ಗೋಡಂಗಡಿದಾರ್ ಪಂಡೆರ್ ಅವ್ಲು ಅಂಗಡಿ ಬೊಕ ಆರ್ನ ಅಂಗಡಿಡ್ದು ಎಣ್ಣೆ ತುಪ್ಪ ಪೂರ ದೀದ್ ಅವ್ಲು ಕೈ ಮುಗಿದು ಬತ್ತೀನಿ ಎಂಕ್ಲು. ದೇವರಿಗೆ ಅರ್ಥ ಆಪುಂಡತೆ ಬೊಕ ದಾದ ಮಲ್ಪುನು. ನಮ್ಮ ಪೋನಗ ನಮ್ಮ ನಂಗೆ ಐತ ಟೈಮಿಂಗ್ಸ್ ಗೊತ್ತಿಜ್ಜಿಂಡ ಉಂದಾಪುಂಡು. ಅವ್ಲು ಅಲ್ಪದಕ್ಲು ಪಂಡೆರ್ ಅವ್ಲು ದೇವರೇ ಕೈ ಮುಗಿದು ಬಲ್ಲೆ ಎಂಕ್ಲು ಪತ್ತೊಂಜರೆ ಮುಟ್ಟ ಅವ್ಲೆ ಕಾತುಗುಲು. ನಮಸ್ಕಾರ ಬಂಧುಲೆ, ಯಾನ್ ಪಂದಿತ್ತೆ 10 ಲಕ್ಷ ಲಾಟ್ರಿ ಮಗ್ರನ್ ದೇವರಡ ಕೇಂಡಂದು ಅಪುನು ದೇವರಡ ಕೇಂಡಂದು ಪಂಡ ಈ ಕಾಂತಾರ ಸಿನಿಮಾ ತೂಯಿನಡ್ದು ಬೊಕ್ಕ ನಾನು ದೇವರಡ ದುಡ್ಡು ಹತ್ತಿಕೆಂಡು ನೆಮ್ಮದಿ ಕೊರ್ಲೆ ತಂಡ ರಾಜಿ ನೆಮ್ಮದಿ ಕೇಂಡು ಹಾಗೆ ನೆಮ್ಮದಿ ತಿಕ್ಕಂದೆ ಆತ ಆಸ್ತಿ ಇತ್ತದಲ್ಲ ಅದೆಲ್ಲ ಪ್ರಯೋಜನ ಹೆಚ್ಚತ್ತ. ಅಂಚ ಯಾಲ ನೆಮ್ಮದಿ ಕೇಂಡ್ದು ಆ ಲಾಟ್ರಿ ದೆತ್ತೊಂಡು ದೇವರು ನಿಜವಾದಲ ಕಣ್ಣು ಬಿಳಾಯಿ ದಯ ಪಂಡ ಲಾಟ್ರಿಡ್ ದುಡ್ಡು ದಿಕ್ಕಿನ ನೆಮ್ಮದಿ ದಿಕ್ಕುಜಿ. ಇರ್ದ ಬದಲು ನಿಕ್ ನೆಮ್ಮದಿಯ ಕೊರ್ಕ ಒಂದು ಕೊರ್ದು ಪರ್ ದಯ ನಿಕ್ಲು ತೂದುಪಾರು ಆಯೆ ಒಂಜಿ ರಿಕ್ಷಾದಾರ ಪಾಪ 25 ಕೋಟಿ ತೆಗೆದು ನೆಮ್ಮದಿ ಕಳೆಯೊಂದೇರಂದು. ಅಂಚ ಹೇಳ್ತಾರ ದೇವರಿಗೆ ಅಂದಾಜು ಹಣ ಅಲ್ಲ ದುಡ್ಡು ತಿಕ್ಕಿನ ನೆಮ್ಮದಿ ತಿಕ್ಕುಜಿ. ನೆಮ್ಮದಿ ತಿಕ್ಕೊಡು ದುಡ್ಡು ತಿಕ್ಕ್ಯಾರ ಬಲ್ಲಿ. ಅಂಚ ಎಂಕ್ ದುಡ್ಡು ತಿಕ್ಕುದಿಜಿ ದಯಮಲ್ತೆಲ್ಲ ತಪ್ಪೇನು ನೋಡ್ಚಿ. ಯಾನ್ ಇಂಚನೆ ಪಾಡ್ದಿನಿ ಕುಸಾಲ್ ದೇವರನ ಮಿತ್ತ್ ಭಕ್ತಿ ಇಪ್ಪಡ್. ದೇವರ ನಂಕ್ ದಾದ ಬೋಡು ಅವಿನ ಕೊರ್ಪೆರ್. ನಮ ಅವಿನ ನಂಕ್ ತಿಕ್ಕುನ ಅಂತೂ ನಂಕ್ ತಿಕ್ಕುಂಡು ಅವಿನ ಏರೆಡ್ದಲ ತಪ್ಪಾಯರ ಆಪುಜತ್ತೆ. ಅಂಚ ಯಾನ್ ಇನ್ನ ಕೇಳೊಂದು ಇತ್ತಿ ನಿಕುಲು ದಯಮಲ್ತ್ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ. ದಾಯೆಪಂಡ ಅವು ಫ್ರೀ ಚಾನಲ್ ನಿಕ್ಲೆ ದಾಲ ನೆಕ್ ಫ್ರೀ ಉಂದು ದುಡ್ಡು ದಾಲ ಬೂರುಜಿ. ಐಕ್ ಬೋಡಾದ್ ಮಸ್ತ್ ಜನ ತೂಪರ್ but channel subscribe ಮಲ್ಪುಜಾರ್. ಐಕ್ ಬೋಡಾದ್ ನಿಕಲ್ಡ ಎನ್ನ ಒಂಜಿ ವಿನಯವಾಯಿನ ಒಂಜಿ ಪ್ರಾರ್ಥನೆ, ದಯಮಲ್ತ್ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಅಂಚನೆ ಜನಕುಲು ನೀತಿ ಕಥೆನ್ ನಮ ತೆರಿಯೊನೊಡು. ನಮ್ಮ ದುರಾಸೆ ಮಲ್ಪೆರೆ ಬಲ್ಲಿ. ದೇವರೆಡ ನಮ್ಮ 10 ರೂಪಾಯಿ ಬಾರ್ದು 10 ಕೋಟಿ ಕೇಂದ್ರ ಬಲ್ಲಿ. ಅಂಚ ಪೂರ ಪೂರ ತಪ್ಪು. ಯಾನ್ ಪೊಕ್ಕಡೆ ಇಂಚನೆ ಪಂಡಿನಿ. ನಮ್ಮ ಅರೇಬಿಯನ್ ಸಮುದ್ರ ಹಾಂ ಕುಡ್ಲದ ಮತ್ತೆ ಕೈತಾಲ ದೀಪಲಾಗ ಹ್ಞೂ ಈತು ಕೈತಾಲ ಉಂಡದ. ಎಂಕ್ಲು ಫಸ್ಟ್ ಪೂನ ಗೂಗಲ್ ಮ್ಯಾಪ್ ಪಾಡೊಂದು ಪೋದಿತ್ತ. ಅಂಚ ಖಾಲಿ 3 ಗಂಟೆಡೆ ಎತ್ತದ ಬನ್ನಗ ಡ್ರೈವರ್ ಪಂಡೆ ಬೊಡ್ಚಿ ಪೋವೊಲಿ ಇಂದ್. ಅಂಚ ಆಂಡ ಒಂಚೂರು ರೂಟ್ ತತ್ತುನು. ಅಂಚ ತೂನಗ ಎಂಕ್ಲೆಗ್ ಕಾಸರಗೋಡ್ದ ಕೈತಲ್ ಸಮುದ್ರ ಒಂಜಿ ತಿಕ್ಕುಂಡು. ಒಂಜಿ ಬಾರಿ ಎಡ್ಡೆ ಆಂಡ್. ನಮ್ಮ ಅರೇಬಿಯನ್ ಸಿ ಗುಜರಾತ್ಡ್ದ್ ಕೇರಳ ಮುಟ್ಟ ಅರೇಬಿಯನ್ ಸಿ ಅತ್ತೆ. ಐಡ್ದ್ ಬೊಕ್ಕ ಹಿಂದೂ ಮಹಾಸಾಗರ ಉಂಡೆ. ಅಂಚ ಇಂಚ ಬತ್ತುಂಡು. ಒಂಜಿ ತೂಯರ್ಲ ಬಾರಿ ಪೊರ್ಲಾಂಡ್. ನೆತ್ತ ಎದುರುಡೇನೆ ಒಂಜಿ ಮಹಾಲಿಂಗೇಶ್ವರ ಟೆಂಪಲ್ ಇತ್ತಿನ ಪೊಸತ್ತು. ಐತ ಉಲಾಯಿಲ ಎಂಕ್ಲು ಉಲಾಯಿ ಪೋದು ಕೈ ಮುಗಿದು ಬತ್ತ. ಪಂಡ ಉಲಾಯಿಲ ಫೋಟೋಗ್ರಫಿ ಪೂರ ಇತ್ತಿಜಿ. ತುಲೆ ಸಮುದ್ರ ತೂಯರ್ಲ ಬಾರಿ ಖುಷಿ ಆಪುಂಡು. ಐತ ತೆರೆ ಪೂರ ಬರ್ಪುಂಡು. ಎಂಕ್ ಬಾರಿ ಆಶ್ಚರ್ಯ ಆಪುಂಡು. ಐತ ಅಂಚಿ ತುಲೆ ಇಲ್ಲ ಪೂರ ಉಂಡು ಕೈತಲ್ ಕೈತಲ್. ಅಲ್ಪ ಆರ್ ತಿಕ್ಕಿಯೆರ್ ಇಡೆಗ್ ಮರಿಯಾಲ್ಡ್ ಪೂರ ನೀರು ಬರ್ಪುಜಿ ಅಂದ್ ಎಂಕ್ ಮರಿಯಾಲ್ಡ್ ಅರೆ ಏತ್ ಅರ್ಥ ಇಜ್ಜಿ ಪಂಡೆರ್. ಆಂಡ ಡೌಟ್. ಬಯ್ಯದ ಪೊರ್ತು ಪೂರ ಸಮುದ್ರ ತೀರ ಬಾರಿ ಗಾಳಿ ಪೂರ ಬೀಜುನ ಇಷ್ಟ ಆಪುಂಡು. ಉಂದು ಮಾತ್ರ ಎಂಕ್ಲು ಪುನ ಒಂತೆ ದೊಂಬು ಇತ್ತುಂಡು ಮಸ್ತ್. 3 ಗಂಟೆ ಆದುಪ್ಪು. ಅಂಚ ದೊಂಬುಡು ಉಂತೆರ್ಲ ಒಂಥರ ಕಷ್ಟ ಆಪುಂಡು. ಏತ್ ಗಾಳಿ ದೊಂಬು ಅತ್ತೆ ಭಯಂಕರ. ಜಾಸ್ತಿ ಪೊರ್ತು ಉಂತುಜಿ ಆಂಡ ತೂಲೆಗೆ ಏತ್ ಪೊರ್ಲು. ಮುಲ್ಪ ತೂಲೆ ಸೈಡ್ ಡ್ ಬೋಟ್ ಪೂರ ಉಂತಾದಿತ್ತೆರ್ ಬಹುಶ ಮೀನುಗಾರಿಕೆದ ಆದುಪ್ಪು ಆಂಡ ಇತ್ತೆ ಜಪ್ಪುಜೆರ ದಾದನ ಗೊತ್ತಿಜ್ಜಿ ಆಂಡ ಮಸ್ತ್ ಬೋಟ್ ಲು ಪೂರ ಸೈಡ್ ಡ್ ಇತ್ತ ಬೊಕ ಪೊಯ್ಯೆ ಪೂರ ಮಸ್ತ್ ಉಂಡು ತೂಲೆ ಅಂಚ ಆಯಿನೆಡ್ದಾವರ ಮರಿಯಲಡ್ ಪೂರ ಮಿತ್ತ್ ನೀರ್ ಬರುಂದು ಆಪುಂಡು ತೂಲೆ ಮೊಕಲ್ನ ಇಲ್ಲ್ ತೂಲೆ ಬೆಸ್ತೆರ್ನ ಆದಿಪ್ಪೊಡು ಅಲ್ಪದ ಅಕುಲು ನೆಕ್ ಪೂರ ವಿಚಿತ್ರ ತೂಲೆ ಉಂದು ಪೂರ ಕಟ್ಟುದೆರ್ ತೂಲೆ ಅವ್ಲೊಂಜಿ ದೇವೆರ್ನ ಉಂದುಲ ಇತ್ತ್ಂಡ್ ದೇವೆರೆನ್ ದೀಪುನ ಬಹುಶ ಪೂಜೆ ಮನ್ಪುನ ಮಹಾಲಿಂಗೇಶ್ವರನ ಪೂಜೆದ ಆದುಪ್ಪು ಬಹುಶ ಅವ್ಲು ತೂಲೆ ಇಲ್ಲ್ ಆತ್ ಕೈತಲ್ ಬಾರಿ ದೀರೆರ್ ಅತ್ತ ಅಕುಲು. ಗುಂಟಿ ಗುಂಟಿ. ತೂಲೆ ಸಮುದ್ರದ ಬರೀಟೆ ಅಕಲ್ನ ಇಲ್ಲ್ ಏತ್ ಒಂಜಿ ಧೈರ್ಯಶಾಲಿ ನಂಕ್ ಸಮುದ್ರದವ್ಲು ಕೈತಲ್ ಉಂತುದು ಶಬ್ದ ಕೇನ್ನಗನೆ ಪೋಡಿಗೆ ಆಪುಂಡು. ಅಕುಲು ರಾತ್ರೆ ಪಗೆಲ್ ಅವ್ಲೆ ಉಪ್ಪುವೆರ್ ಅತ್ತ ಅವ್ಲ ಈ ಮರಿಯಾಲಡ್ ಪೂರ ಎಂಚ ಬರ್ಸ ಬರ್ಪುಂಡು ಬರ್ಸ ಬನ್ನಗ ಕಡಲ ಕೊರೆತ ಪೂರ ಕೇಂದ್ ಉಪ್ಪುವೆರ್. ಬಹುಶ ಅಕಲ್ನ ಇಲ್ಲುಲ ಮುರ್ಕೊಂದು ಆಪುಂಡು ಎಂಕ್ ಪಂಡ ಇಂಚಿ ಮುಟ್ಟಲ ಬರು ಆಂಡ ಆ ಜನ ಪನ್ಪಿಲೆಕೊಡು ಬರ್ಪುಜಿ ಪಂಡ ಬೊಕ ಪನಿಯರೆ ಆಪುಜಿ ಅತೆ ದೇವೆರ್ನ ಮಹಿಮೆ ಓಲೋಲು ಎಂಚ ಎಂಚ ಅಂದ್. ಅಂಚ ಎಂಕ್ ಅಂದ್ ಮಸ್ತ್ ಖುಷಿ ಆಂಡ್ ಸಮುದ್ರ ತೂಯೆರೆಲ ಬಾರಿ ಇಷ್ಟ. ಯಾನ್ ಸಸಿಹಿತ್ಲು ಬೀಚ್ ತೂತೆ ಬೊಕ ಮಲ್ಪೆ ಬೀಚ್ ಪೂರ ಪೋತೆ ಎಂಕುಲು ನೇನ್ ತೂತುಜ ಮುಲ್ಪ ಉಂದು ಫಸ್ಟ್ ಟೈಮ್ ಅತ ತೂಪುನಿ ಇಡೀ ಕೇರಳ ಬೈದಿನಿ ಫಸ್ಟ್ ಟೈಮ್ ಬಲೆ ಒಂತೆ ತೂ. ತೂಲೆ ಸಮುದ್ರದ ಎದುರುಡೆನೆ ಪಂಡ ಕ್ವೈಟ್ ಆಪೋಸಿಟ್ ಪನೊಲಿ ಮಹಾಲಿಂಗೇಶ್ವರ ಟೆಂಪಲ್ ಉಂಡು. ಪ್ರತಿಯೊಂಜಿ ಮಹಾಲಿಂಗೇಶ್ವರ ದೇವಸ್ಥಾನಲ ಒಂಜ ಸುದೆತ್ತ ಬರಿಟ್ ಇಜ್ಜಿಂಡ ಸಮುದ್ರದ ಬರಿಟ್ ಉಪ್ಪುಂಡೆ. ಅವ್ಲ ಕೇರಳಡಂತೂ ದೇವಸ್ಥಾನಲು ಏತುಲ ಉಂಡತೆ. ಮೂಲು ಉಂದು ಮಹಾಲಿಂಗೇಶ್ವರನ ದೇವಸ್ಥಾನ ಎಂಕುಲು ಪೋನಗ ಕ್ಲೋಸ್ ಆದಿತ್ತುಂಡು ಪಂಡ ಮಧ್ಯಾಹ್ನಗೆ ಪೂಜೆ ಆದಿಪ್ಪುಂಡತೆ. ಬೊಕ ಮುಲ್ಪಲ ಫೋಟೋಗ್ರಫಿ ಇತ್ತಿಜಿ ಅವು ಗೊತ್ತಿತ್ತಿಜಿ ಎಂಕ್ ಅಂಚ ಒಂತೆ ದೆತ್ತೊಂದು ಪೋಯಿನಿ. ಬೊಕ ಅವೆನ್ ಸೈಡ್ ಡ್ ಪಾಡ್ದಿತ್ತೆರ್ ಫೋಟೋಗ್ರಫಿ ಪ್ರೊಹಿಬಿಟೆಡ್ ಇಂದ್. ಅಂಚ ಬೊಕ ಫೋಟೋ ಜಾಸ್ತಿ ದೈದಿಜಿ ಆತೆಡೆ ಉಂತಾಯ ಎಂಕುಲು. ಮುಲ್ಪ ತೂಲೆಗೆ ನನ ಐತ ಎದುರುಡೆ ತೂಂಡ ಸಮುದ್ರ ಬಾರಿ ಶೋಕುಂಡು ದೇವಸ್ಥಾನದ ಎದುರುಡು.